back to our channel Karthis Vlogs. Yana Nikala Mokida Karthi. I hope all of you are fine. Yalla mast usharule and epala nenadit panpe usharule panpana word slip adu shokule battanala baru. Okay, ini shanivarada vlog na start manpuga undu ini end up na ella end up na gottiji but vlog antu start mantadale. So ini Saturday time oh my god time atuna 7:10 na avon barodundu 7:30 gu onji movie gu antu ondula Tulu movie ovu panda idu bega actually fata decide mantadu ready aada Tanish ready avundule. So I don't yaronji vlog start mantu bulka quick adandu. Are you happy? I actually ಮೂರ್ ಸರಿ ಇತ್ತಿಜಿ ಜೆತ್ತದಿತ್ತೆ ಬಟ್ ಇದೆ ಮೂರ್ ಸರಿ ಪೋತು ಓ ಮೂವಿ ಪಂಡ ಏರೆಗಾವೆ ಕಿರಿಕಿರಿ ತುಳು ಮೂವಿಗೆ ಪೋಂದಿಲ್ಲ ಆಕ್ಚುಲಿ ಕನ್ನಡ ಮೂವಿಗೆ ಪೋಕಾಂದೇನಿ ಗರುಡ ಗಮನ ಉಂಡದೆ ಐಕ್ ಪೋಕಾಂದೇನಿ ಬಟ್ ಹೆಂಗ್ ತಿಕ್ಕಿಜಿ ಬುಕ್ ಮೈ ಶೋ ನಾಡ್ನಾಗ ಮೂವಿ ತಿಕ್ಕಿನೇಜಿ ಸೊ ಅಂಚಾದ ತುಳು ಮೂವಿಗೆ ಪೋಂದಿಲ್ಲ ಫಸ್ಟ್ ದುಂಬು ಒಂಚೂರು ಪರ ಸ್ಟೋರಿ ಬತ್ತೆ ಐದು ಮೆಂಕ್ ತುಳು ಮೂವೀಸ್ ತೂದೇ ಗೊತ್ತುಜಿ ಬಟ್ ಇತ್ತೆ ಬತ್ತಿ ಬೊಕ್ಕ ಮೂಲ್ ಬತ್ತಿ ಬೊಕ್ಕ ತುಳು ಮೂವೀಸ್ ತೂದು ಯಾನೈತೆ ಒಂಜಿ ಮಲ್ಲ ಫ್ಯಾನ್ ಆಡ್ಬೋತೆ ತುಳು ಮೂವಿದ ಅದಾಯ್ಪಂಡ ತುಳು ಮೂವಿಡ್ 100% ಒಂಚೂರು ಆಡಲ್ಲ ಎಂಟರ್ಟೈನ್ಮೆಂಟ್ ಇತ್ತದೇ ಉಪ್ಪುಡು. ಸೊ ಇತ್ತೆ ಖುಷಿ ಇಟ್ಟು ಹ್ಯಾಪಿ ಅಂತ ಪಿದೋಡೋದಿಲ್ಲ ಯಾನು ತನೀಶ್ ಎನ್ನ ಹಸ್ಬೆಂಡ್ ಮಾತ್ರ एना मदर-इन लॉ ಬರ್ಪೂಜಿ ಪಂಡೇರಿ ಅರೆಗು ಇಂಚ ಕಾರ್ನಿಕದ ಕಲ್ಲುಟ್ಟಿದ ಪೋಸ್ಟರ್ ತೂತು ಒಂದಿತ್ತೆರ ಆ ಮೂವಿಗೆ ಪೋಕ ಪಂಡೇರು ಬಟ್ ಹೆಂಗ್ ಗೊತ್ತು ಜವ್ ರಿಲೀಸ್ ಆಗ್ತನ ಅದು ರಿಲೀಸ್ ಆದ್ ಪೋತುನ ಗೊತ್ತು ಹೆಂಗ್ ಬುಕ್ ಮೈ ಶೋ ತಿಕ್ಕಿನೇ ಇಜ್ಜಿ ಅವು ಸೊ ಅಂಚ ಅದು ನೇಕ್ ಪೋಂದುಲ್ಲ ಸೊ ಆರ್ ಪಂಡೇರು ಅವಣ್ಣ ಅನ್ ಬೈದುವೆ ಒಂದು ಬುರ್ಚಿ ನಿಕುಲ್ ತೂದ್ ಬಲೆ ಪಂಡೇರು ಸೊ ಇಂಕುಲಿ ತಪ್ಪಿದ ಸೊ ಕಾಮ್ ಲೆಟ್ಸ್ ಗೋ ಟೈಮ್ ಆಣಿ ಅನಿಕಲ್ಡ ಪಾತಿರೊಂದುಲ್ಲೆ 7:30 ಇತ್ತೆ ಅಟ್ಲೀಸ್ಟ್ ಬೂಡೋಡ್ ನಾನು ಜಸ್ಟ್ 20 minutes ಉನ್ನಾತೆ ಸೊ ನಿಕುಲ ಬಲೆ ಏನೋಟು ಓಕೆ ಅಂಡ್ ಈ ವಿಡಿಯೋ ಇಷ್ಟನ ಮಾತ್ರ ಶೇರ್ ಮನ್ಪುಲೆ ಬೇಗ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಓಕೆ ಕಾಮದ್ನಿ ಓಕೆ ಎಂಕುಲಿತ್ತೆ ಬತ್ತದು ರೀಚ್ ಆದಾತನು ಭಾರತ್ ಮಾಲಕ್ ಬೈದ ಎಂಟರ್ ಆಯ್ ಕೂಡಲೇ ಐತನೇ ಪೋಸ್ಟರ್ ಉಂಡುತ್ತಲೆ ಏರಿಗಾವಿ ಕಿರಿಕಿರಿ ಸೊ ಫ್ರೈಡೇ ನೈಟ್ ಒಂದು ಮೂವಿಂದುದು ಇಲ್ಲಾಕ್ಬೋದು ಸೀದಾ ವನಸ್ ಮಂತದ್ದು ಜೆತ್ತ ಬಟ್ ಸ್ಯಾಟರ್ಡೇ ಮಾರ್ನಿಂಗ್ ಲಕ್ಕದು ಯಾನು ಕಂಟಿನ್ಯೂ ಮಂತಿನೇ ಇಜ್ಜಿ ಬ್ಲಾಗ್ನು ಪಿರ ಯಾನಿಕ್ಕಲೆಗೆ ತಿಕ್ಕು ನೇಪ ಗೊತ್ತುಂಡೆ ಸಂಡೇ ಮಾರ್ನಿಂಗ್ ಒಂದು 9:30 ಆತನು ಟೈಮ್ ಆಕ್ಚುಲಿ ಈತು ಬರ್ತಗೋ ಪೂರ ಕೆಲಸ ಆದುಪುಣೆನ ಪಂಡ ಕುಕಿಂಗ್ ಕೆಲಸ ಆದುಪುಣು ಲಂಚ್ದ ಪ್ರಿಪ್ರೇಷನ್ ಪೂರ ಮುಗಿದುಪುಣು 9:30 ಜಾಸ್ತಿ ಪಂಡ 10 o'clock ದೊಲೆ ಪೂರ ಲಂಚ್ ಪ್ರಿಪೇರ್ ಮಂತ್ ಪಿದಾಯ್ ಬತ್ತು ಬಿಟ್ಪೆ ನೀನು ದಾಲ ಕೆಲಸ ಆತಜಿ ಲೇಜಿ ಸಂಡೇ ಆದು ಬೋತುನು ಪಂಡ ಕೋರಿ ಫ್ರೀಸರ್ ಇದಿತ್ತು ಕೊಡೆ ಕಂತದು ಅವು ಫ್ರೀಸರ್ ಎಕ್ಕಾಡ್ದೆ ಇದೆ ನನ್ನ ಫ್ರೀಸರ್ ಇತ್ತು ಲೆಕ್ಕನೆ ಉಂಡು ಐಸೆ ಬಿಡ್ತುಜಿ ಜಸ್ಟ್ ಒಂಜಿ ಕಬಾಬ್ ದ ಪೌಡರ್ ಕಲಪಾದೀತೆ ಸಾರ್ ತೂ ಓಡುದು ಅದ ಮಂತ್ ಬಂದು ಸಾರ್ ಸಿಂಪಲ್ ಆದ ಮಂತ್ಪುಂಡು ತನಿಷ್ಕ ಕಬಾಬ್ ಪಂಡ ಮಸ್ತ್ ಇಷ್ಟ ಅನಿಕಲಿಗ್ಲೆ ಇಷ್ಟನ ಪನ್ಲೆ ಬೊಕ್ಕ ಓಕೆ ಮೂವಿಗೆ ಜಸ್ಟ್ ಯಾನ್ ಮೂವಿದ ಬಗ್ಗೆ ದಾಲ ಪಂಜಿ ಮೂವಿ ತುಳು ತಕುಲ್ ತುಳಿ ಮೂವಿ ತೂ ಒಂದೇ ಬೊಕ್ಕ ಓದು ಪರ್ನಿಕುಲು ತುಳು ತಕುಲ್ ಫಸ್ಟ್ ಪ್ರಿಫರೆನ್ಸ್ ತುಳುಕೆ ಕೊರಡು ದಾಯ್ ಪಂಡ ಕನ್ನಡ ನಮ್ಮ ಕುಲ್ಲ ತೂಪೇರು ಬೊಕ್ಕ ತುಳು ತಕುಲ್ಲ ತೂಪೇರು ಕನ್ನಡದ ಕುಲ್ಲ ತೂಪೇರು ಸೊ ಜಾಸ್ತಿ ಜನ ತೂಪೇರು ಬೊಕ್ಕ ಹಿಂದಿ ಮಸ್ತ್ ಜನ ತೂಪೇರು ಇಂಗ್ಲೀಷ್ಲ ಆತೆ ದಾಯ್ ಪಂಡ ಲ್ಯಾಂಗ್ವೇಜಸ್ ಗೊತ್ತುಪುಂಡು ಬಟ್ ನಮ್ಮ ತುಳು ಮೂವೀಸ್ ತುಳು ತಕುಲೆ ತೋಡು ದಾಯ್ಪಂಡ ಬೇತಕಲೆ ಗೊತ್ತುಪುಜಿ ನಮ್ಮನ ಲ್ಯಾಂಗ್ವೇಜ್ ಸೊ ನಮ್ಮದು ಒಂದು ಏಡ್ ತೂಪೇರ ಅತ್ತೆ ಸೊ ತುಳು ಮೂವೀಸ್ ಬತ್ತಿನ ಮಾತೆಲ್ಲ ಒಂಜಿ ಸಲ ಅಂಡಲ ಪೋದು ಒಂಜಿ ಸಲ ತೂದು ಬಲೆ ತುಳು ಮೂವಿ ನಮ್ಮ ತೂ ಒಂದೇ ಬೊಕ್ಕ ಏಡ್ ತೂಪೇರಿ ಅನ್ ಗಡಿ ಪನೊಂದುಲೆ ನಮ್ಮ ತುಳು ತಕುಲು ತುಳು ಮೂವೀಸ್ ನ ಫಸ್ಟ್ ತೂಡು ಓಕೆ ಯಾನ್ ಫಸ್ಟ್ ತೂ ಒಂದಿತ್ತು ಹೆಂಗ್ ಗೊತ್ತಿತ್ತು ಜಿ ತುಳು ಮೂವೀಸ್ ಪೂರ ಮನ್ಫೇರ್ ಹೆಂಗ್ ಕಿಡೆ ಬತ್ತಿ ಬೊಕ್ಕನೆ ಗೊತ್ತಾಯ್ರಿ ಸಾಂಗ್ಸ್ ಊರಿಗೆ ಬಂದಾಗ ಅಲ್ಪ ಈ ಬಸ್ ಅದು ಒವಣ್ಣಲ ಅಂಗಡಿಲ ಇಡ್ಕೇಂದು ಗೊತ್ತು ಬಟ್ ಮೂವೀಸ್ ಎಲ್ಲ ಹೆಂಗ್ ಗೊತ್ತೇ ಇತ್ತು ಜಾವೆ ಇದೇ ಬತ್ತಿ ಬೊಕ್ಕನೆ ಗೊತ್ತಾಯ್ನಿ ಸೊ ಬತ್ತಿ ಬೊಕ್ಕ ಗೊತ್ತಾಯ್ ಬೊಕ್ಕ ತುಳು ಮೂವೀಸ್ ತೊಗೊಂದುಲೆ ಸೊ ನಿಕ್ಕುಲ ಅದೇ ಮಾತೆಲ್ಲ ತುಳು ತಗೊಳ್ಳು ತುಳು ಮೂವೀಸ್ ಫಸ್ಟ್ ತುಳೆ ಓಕೆ ಬೊಕ್ಕ ಆತೆ ಇತ್ತೆ ಕ್ವಿಕ್ ಅದು ಯಾನ್ ಕೆಲಸ ಪೂರ ಮನ್ಪೊಡು ಬೇಗ ಮನ್ಪೊಡು ದಾಲ ಬೇಳೆ ಆತು ಜನಿ ದಾಯ್ಗ ನೀ ಒಂಚೂರು ಮಸ್ತ್ ಪಡ ಉದಾಸೀನ ಒಂದು ಬೆಂಕ್ ಕೆಲಸ ಮನ್ತಾರೆ ಬಟ್ ಸ್ಟಿಲ್ ಮಲ್ಪೊಡ್ ಐತೆ ನಮಕ್ ರಜಾ ಉಂಡ ಇಜ್ಜಿ ನಮ್ಮ ಪೂರ ಕೆಲಸ ಎಲ್ಲ ಮನ್ಪೊಡು ಸೊ ಇದು ಕ್ವಿಕ್ ಆದ ಕೆಲಸ ಮನ್ಪೆ ಬೊಕ್ಕ ಇನಿ ಸಂಡೆದ ಪ್ಲಾನ್ ದಾದ ಒಂದು ಹಿಂಗೆ ಗೊತ್ತುಜಿ ಬಟ್ ನಿಕುಲ ಏನೋ ಟುಪ್ ಬರತ್ತೆ ದುರಾಣಳ ಪೋಣ ನಿಕಲೆಲ್ಲ ಕೊನ ಪ್ಯಾನ್ ಓಕೆ ಫೈನಲಿ ಕೋರಿ ನೀರು ಬಿಡ್ತುಡು ನೀರತ್ತು ಐಸ್ ಬಿಡ್ತುಡು ಸೊ ಇದು ಅಲ್ಪ ಒಂಚೂರು ಗಲೀಜು ಜಾವ ಪ್ಲೀಸ್ ಡೋಂಟ್ ಮೈಂಡ್ ಅಲ್ಪ ಒಡ್ಡದ ಬಾಜ ನಡ ಮೂಲು ಉಂಟುತ್ತಲೆ ಓಲ್ ಗೊತ್ತನೆ ಅದೇ ಮೂಲು ಆ ಒಟ್ಟೊಟ್ಟೆ ಬಾಜು ನಡು ಕೋರಿದ ನೀರನ್ನು ಹರಿಯರಿದೈತೆ ನಮ್ಮ ಸೀದಾ ಕೋರಿಂದ ಕಲಕಿದಿನ ಪೌಡರ್ ಪಾಡ್ದು ಮುಂದ ಇಡೀ ಅವು ನೀರು ಅದು ಹುಡ್ಕೊಂಡು ಸೊ ಅಂಚ ಅದು ಸರಿ ನೀರು ಹರಿಯಡು ಕೋರಿನ ಆ ಬಾಜ ನಡು
ಪಾಡ್ದು ದೀತೆ ಅವು ನೀರರಿ ಒಂದು ಪಡ್ ಬೊಕೆನ ಕೈಟುಂಡು ಈರುಳ್ಳಿ ದಾಯಪಡ ಮೂರೊಂದುಲ್ಲೆ ಸಾರು ಮಂತೊಂದುಲ್ಲೆ ಸಿಂಪಲ್ ಆಯ್ನ ಸಾರು ಟೊಮೆಟೊ ಸಾರು ಮಂತೊಂದುಲ್ಲೆ ಯಾವುದು ನಮ್ಮ ಸಾಂಬಾರು ಅವು ಒಂದು ತಾರಾಯಿ ಪಾಡ್ದಿನ ಕಜಿ ಪೂರ ಮಂತನ ಎಂಕ ಫೀಲ್ ಹಾಕೊಂಡು ಕಬಾಬ್ದೊಟ್ಟಿಗೆ ಇಡ್ಡೆ ಹಾಪುಜದು ಕಬಾಬ್ದೊಟ್ಟಿಗೆ ಸಿಂಪಲ್ ಆಯ್ನ ದಾದ ಉಪ್ಪೊಡು ಒಂಚ ಟೊಮೆಟೊ ಸಾರು ಇಜಿನ ದಾಲ್ ತಡ್ಕ ಅಂಚ ಪೂರ ಉಪ್ಪೊಡು ಇಂಕ ದಾಲ್ ಪಂಡ ಇಷ್ಟ ಟೊಮೆಟೊ ಸಾರು ಲಾತ್ ಇಷ್ಟ ಇಜ್ಜಿ ಟೊಮೆಟೊ ಸಾರು ಎಂಕ ಚಪ್ಪೆ ಫೀಲ್ ಹಾಕೊಂಡು ಕಬಾಬ್ ಇತ್ತಿನ ಪೂಪುಡು ಬಟ್ ಏನ ಹಸ್ಬೆಂಡ್ ಇಷ್ಟ ಆತ ಆಯ್ಕೆ ಮಾಡ್ಸೋದು ಎಂಕ ದಾದ ಇತ್ತಿನಲ್ಲ ಡೈಲಿ ದಾಲ್ ಮಂತನೇ ಅಂತ ತಿಂತೆ ಆಯ್ಕೆ ಸೈಡಿಗೆ ಬೇತೆ ದಾದ ಬೋರ್ಡ್ ಒಂದಿಲ್ಲ ಆ್ಯಕ್ಚುಲಿ ದಾಲ್ ಮಂತ್ ದಿನ ದಾಲ ಇಷ್ಟ ಎಂಕ ಮಂತ್ ದಿನ ದಾಲ ಇಷ್ಟ ಹಾಕೊಂಡು ಎಂಕ ಸೊತೆ ಮೂರೊಂದುಲ್ಲೆ ಈರುಳ್ಳಿನ ರಪಕ್ಕ ಒಂಜಿ ಟೊಮೆಟೊ ಸಾರು ಮಂತನ್ನ ಆ ಕಬಾಬನ್ ಕಲಪಾದು ಅವೇನು ದೀದು ಗುಂಡ ಸರಿ ಉಪ್ಪು ಖಾರ ಪೂರ ಹೋಯ್ತುಂಡು ಉಪ್ಪು ಖಾರ ಪೂರ ಹೋಯ್ತು ಶೋಕ್ ಹಾಪುಂಡು ಕಬಾಬ್ ತಿನ್ನಾರೆ ಬೆಚ್ಚ ತಿನ್ನಾರೆ ಶೋಕ್ ಹಾಪುಂಡು ಸೊ ತನಿಷ್ಕ್ ಕಬಾಬ್ ಇಷ್ಟ ಕಬಾಬ್ ಮಂತೊಂದುಲ್ಲೆ ಬಾಲೆ ಫೇವ್ರೇಟ್ ಏನ ಪಂಡೆ ಆಯ್ತು ಕಾಂಡೆ ಏನ್ ಮಂತೆ ಪಂಡೆ ಕಾಂಡೆ ಹತ್ತು ಬಾಲೆ ಮಧ್ಯಾಹ್ನ ಪಂಡೆ ಓಕೆ ಇತ್ತೆ ಯಾನಿಕದ ಪಾತಿರೋ ನಿತ್ತನ ಎನ್ನ ಬೇಲೆ ಆಪುಜಿ ಯಾನಿತ್ತೆ ರಬ್ಬಕ್ಕ ಬೇಲೆ ಮಂತೆ ಬಟ್ ನಿಕದ ಪಾತಿರ ಅಂತ ಇಟ್ಕೊಳ್ಳಿಲ್ಲ ಆಪುಜಿ ಐ ಲವ್ ಟಾಕಿಂಗ್ ಟು ಯು ಸತ್ತೆ ಮೂರ್ಕ ಈರುಳ್ಳಿ ಖುಷಿಂತುಲೆ ಆಕ್ಚುಲಿ ಏತು ಜೋರ್ ಕಲ್ಕೊಂಡುಂಡು ಪಂಡವು ಇಡೀ ಊರಿಗೆ ಕೇಳು ಆತು ಜೋರ್ ಕಲ್ಕೊಂಡುಂಡು ದಾಯಪಂಡ ಎಂಕುಲ್ ಪೂರ ಐತೆ ಭಯ ಅನ್ನಕ ಒಂಚೂರು ಪಿದಾಯ್ಬೋದು ಬರ್ಕಂದ್ ಪಿದಾಡ್ದ ಎಂಕುಲ್ ಪಿದಾಡಿ ಕೂಡಲೇ ಗೊತ್ತಾಪುನ್ ಖುಷಿಗ್ ಸೋಪರ್ ಅಂದುಂಡು ಯಾಲೆ ಬರ್ಪೆ ಏನಲ್ಲೇ ತಪ್ಪುಲೆ ಅಂತ ಪರಂದುಂಡು ಸೊ ಒಡೆ ಪೋಂದುಲ್ಲ ನಿಕಲಿಗಿತ್ತೆ ಗೊತ್ತಾಪುಂಡು ಅಂಡ್ ಎಂಕಲ್ ನೋಟು ಖುಷಿಲ ಉಂಡ ಇಜ್ಜ ಅಂದಲ ಗೊತ್ತಾಪುಂಡು ತೂಲ ಆಯ್ತಾ ಓಂಡು So finally here we are beach ಗೆ ಬೈದ ಅರೆ ಲಾಸ್ಟ್ ಟೈಮ್ ಬೀಚ್ ವ್ಲಾಗ್ ಉಡ್ಲ ನಿಂಕು ಬೀಚ್ಗೆ ಹೋದಿತ್ತೀನಿ ಈ ಸಲ ಎಲ್ಲ ಬೀಚ್ಗೆ ಬೈದಾರ ಎಸ್ ಎಂಕಲಿಗೆ ಊರ್ದ ಕಲೆಗ್ ನೆನಪಾಪುನಿ ಬೀಚ್ ಬುಂಡ ಬೇತೆ ಓಡಿ ಪೋರ್ ಹಾಕೊಂಡು ಬಟ್ ಲಾಸ್ಟ್ ಟೈಮ್ ಹೋದಿತ್ತೀನಿ ಪಣಬೂರು ಬೀಚ್ಗೆ ಈ ಸಲ ಎಂಕಲ್ ಬೈದಿನ ಓಳ್ ಪಂಡ ನೆನಪ ಒಂದಿಚ್ಚೆ ಎಂಕ NRTK ಸೂರತ್ ಕಲ್ದಲ್ ಪೋಂಡತೆ ಅವ್ ಬೀಚ್ ಅಡೆಗ್ ಬೈದ ಈ ಸಲ ಹಿಂಗ್ ಬೀಚಿಗೆ ಬರ್ತದ ಮಸ್ತ್ ಖುಷಿ ಅಂಡ್ ಏಪಲ್ ಹೊಡೆದು ದಾಯ್ಪಂಡ ಈ ಸಲ ಬೀಚ್ ಯಾನ್ ವಾಕಿಂಗ್ ಅಂತೊಂದು ಪೋಯೆ ಏಪಲ ಬೀಚಿಗೆ ಪೋಂಡ ಒಂಜಿ ಕಡೆ ಕುಲೋನು ಉಂಟನು ಬಟ್ ಈ ಸಲ ಜೋರ್ ಗಾಳಿ ಬೀಜೊಂದಿತ್ತು ಸೊ ಅಂಚ ಅದು ಒಂಚೂರು ವಾಕಿಂಗ್ ಅಂತಂದು ಪೋಯೆ ವಾಕಿಂಗ್ ಅಂತಂದು ಪೋದು ಪಿರ ತಿರುಗುತ್ತುನಾಗ ನನ್ನ ಹಸ್ಬೆಂಡ್ ಉಳಿರು ಹಾಡಿನ ನೋಡ್ತೀನಿ ಬುಡ್ಪುನಿ ಇಜ್ಜಿ ಪಿರ ಹೊಡೆದು ಬೈದಿರು ಸೊ ಈ ಸಂಡೇ ಪೋಂಡು ಈವ್ನಿಂಗ್ ಟೈಮ್ ಸ್ಪೆಂಡ್ ಮಾಡ್ತೀನಿ ಎಂಕುಲು ಬೀಚ್ ಗುಡ್ ಗರ್ಲ್ പോയി അഞ്ചി പോയി നമ്മ ಓಕೆ ಬೀಚಿಗೆ ಹೋದಿತ್ತೆ ಎಂಕುಲು ಸೀದಾ ಇಲ್ಲಾಗ ಬತ್ತ ಸಾರಿ ಎಂಕುಲು ಇಲ್ಲಾಗ ಬತ್ತದು ಖುಷಿನ್ ಕಟ್ಟು ಪಾಡ್ದು ಪಿರೋರ ಎಂಕುಲೇ ಪಲ ಗೋಲ್ಗಪ್ಪ ತಿನ್ಪುನ ಜಾಗಕ್ಕೆ ಹೋದು ಪಾನಿಪುರಿ ತಿನ್ನೋನ್ ಬತ್ತ ಸೊ ಮಸ್ತ್ ಲಾಸ್ಟ್ದ ಸುಕ್ಕ ಕೊಡ್ಪಿರತ್ತೆ ಅವೇನೊಂಚೂರು ಜಾಸ್ತಿ ಎಕ್ಸ್ಟ್ರಾ ಸ್ಪೈಸಿ ಮನ್ಪ ತಿಂದಿದ್ದೆ ನಾಳೆ ಪೂರ ಬೋನ ಅವನು ನನ್ನ ಸರಿ ಹರಿ ನಾನು ಅಂತೆ ಪೂರ್ತು ಬೋಡು ಸ್ಪೈಸಿ ಪಣ ಮಸ್ತ್ ಇಷ್ಟ ಸೊ ಎನ್ನ ಸ್ಪೈಸ್ ಪಾರ್ಟ್ನರ್ ಇರ್ತಿವಿಲ್ಲೇರು ಆರು ನೋಟು ಪೋದು ಸರಿ ಪಣ ಎನ್ನ ಸಿಸ್ಟರ್ ಇನ್ನೊಂದು ಮಗಲ್ ಅಲ್ಲಿಗ್ಲ ಸ್ಪೈಸಿ ಇಷ್ಟ ಇರುವೆಲ್ಲ ಸರಿ ಸ್ಪೈಸಿ ತಿಂದಿದ್ದೆ ನಾಳೆ ಪೂರ ಬೋನ ಅವನುಂಡು ಸೊ ಬೊಕ್ಕ ದಾಲ ಇಜ್ಜಿ ಬೇತೆ ದಾಲ ತಿಂಜ ದಾಯ್ಪಂಡ ಇಲ್ಲಡು ಕಬಾಬ್ ಉಂಡು ಪಿರ ಎಂಚಿನ ಪಿದಾಯ್ಪುದ ಅವೇ ಕೋರಿನಿ ತಿನ್ನೋಡು ಬೇತಿದ ಅದು ತಿಕ್ಕುನತ್ತೆ ಸೊ ಅವೇನೇ ತಿನ್ಪೊಂಡು ಚೂರು ಉನ್ಪನ ಈ ಜನ ಗೊತ್ತು ಜಿ ದಾಯ್ಪಂಡ ಬಂಜಿ ಫುಲ್ ಉಂಡು ಆಂಡ ಒಂಚೂರು ನೋಡು ಜಿನನೇ ಪೆರಿಲಾಡು ನೋಡು ರಾತ್ರಿ ಎಂದು ಓಕೆ ಇಂದಿತ್ತು ವ್ಲಾಗ್ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಛೋಟಾ ವ್ಲಾಗ್ ನಿಕ್ಕಲಿಕ್ಕೆ ಮಾತಿರಲಿ ಇಷ್ಟ ಅದು ಪುನಃ ಬ್ಯೂಟಿಫುಲ್ ಆಯ್ನ ವಿಡಿಯೋದೊಟ್ಟಿಗೆ ಕಾತೊಂದು ಪ್ಲೇ ಲಾಟ್ಸ್ ಆಫ್ ಲವ್ ಬಾಯ್ ಟೇಕ್ ಕೇರ್